ಹಾಯ್ ಮಾತರೆಗ್ಲ ಸೊಲ್ಮೆಲು ಯಾನ ಮಸ್ತ್ ದಿನಾಂಡ್ ವೀಡಿಯೋ ಪಾಡಂದೆ ಅಂಡ ಇನಿ ಪಾಡೊಂದುಲ್ಲೆ ಇನಿ ನಮ್ಮ ದಾದ ವೀಡಿಯೋ ಪಂಡ ಇಲ್ಲಡೊಂಜಿ ಪೂಜೆ ಉಂಡು ಆ ಪೂಜೆದ ಪ್ರಯುಕ್ತ ಒಂಜಿ ಎಲ್ಯ ವೀಡಿಯೋ ಮಲ್ತೊಂದುಲ್ಲೆ ಬೊಕ್ಕ ಇಲ್ಲಡು ಮುರಣಿ ಕೆಲಸ ಮಲ್ಪುನತ ಒಂಜಿ ಚೂರು ಪನ್ನಗ ಇಲ್ಲದ ಅಡಿಗೆ ರೂಮ್ದ ಒಂಜಿ ಬಾಕ್ಸ್ ಪೂರ ಮಲ್ತೊಂದಿತ್ತೇರೆ ಆರ್ನ ಪುದರ್ ನಿತಿನ್ ಆಚಾರ್ಯ ಪಂಡದು ಆರು ಎಡ್ಡೆ ರೀತಿಯ ಮಲ್ತೊಂದುಲ್ಲೇರೆ ಆರು ಎಂಚ ಮಲ್ತೊಂದುಲ್ಲೇರು ಅಂದಿತ್ತೆ ತೂಕ ಅಲ್ಲ ನಿತಿನ್ ಆಚಾರ್ಯನ ಮೆಗ್ಗೆ ಮೇರೆ ಇತ್ತೆ ತಿರುಗಿ ತುಯ್ನಾರು ಆಯ್ತು ಬೊಕ್ಕೊಂಜಿ ಮೆಗ್ಗೆ ಕಝಿನ್ ಆರು ಮಂಜೊಲ್ಗೆರೆ ಅಪಾದ ಹಂಗಿದ್ದಾರೆ ಬೊಕ್ಕ ಅಂಚಿಡ್ದು ತೊಂದರತ್ತೆ ಆರೇ ನಿತಿನ್ ಆಚಾರ್ಯ ನಿಕ್ಲದಾಲ ಇತ್ತಂಡ ಪನೊಲಿ ನಂಬರ್ ಪಾಡುವೆ ನಾನೊಂಜಿ ವೀಡಿಯೋಡು ಇನಿ ಪಾಡೊಂದುಜ್ಜಿ ಅಲ್ಲ ಮೇರ್ ನಿತಿನ್ ಆಚಾರ್ಯ ಮಲ್ತೇರು ಬೇಲೆ ಮಲ್ತೇರು ಬಾರಿ ಶೋಕಾತ ನಿಕ್ಲೆ ಬೋಡಿತಂಡ ಪನಲೆ ನಮ್ಮನ ಆಸುಪಾಸ್ ತಕ್ಲೆ ಪೂರ ಮಲ್ಪಾವಲಿ ಒಂದು ನಮ್ಮನ ದೈವದ ಬಾಕಿಲು ನೆಕ್ ಪಾಲಿಶ್ ಒಂದುಂಡು ನೆಟ್ ಪಾಲಿಶ್ ಮಲ್ಪರೆಗೆ ನಂಗೆ ಬಾರಿ ಒಂಜಿ ಎಡ್ಡೆ ಜನ ತಿಕ್ಕಿದೇರು ಪ್ರಸನ್ನ ಕುಮಾರ್ ಆರು ಬಸ್ತ ನಿಜವಾದ ಬಸ್ತ ಡ್ರೈವರ್ ಇತ್ತೆ ನಮ್ಮ ಇನ್ನೂ ಪೂಜೆ ಇಲ್ಲೇ ನಮ್ಮ ಪೇರು ಕರದಿ ಓದಲ್ಲ ಶರಣ್ಯೇ ತ್ರ್ಯಂಬಕೆ ದೇವಿ ನಾರಾಯಣಿ ನಮೋಸ್ತುತೇ ಶಂಭಾರಿಜಾಪ ಶರಣ್ಯಕರಾಂ ತ್ರಯಂತಾಂ ಶುಭರಾಂ ವಿಸತ್ಕ್ರಿಯತಾಂ ಸಂಸ್ಥಿತಂ ಸಸುರಮಃ ಸಿದ್ಧಪದಾಂಗ ದುರ್ಗಾಂ ದುರ್ಗಹರಂ ನಮಾಮಿ ರಾಮಾಯ ರಾಮಭದ್ರಾಯ ರಾಮಚಂದ್ರಾಯ ರಾಮಾಯ ರಾಮಭದ್ರಾಯ ರಾಮಚಂದ್ರಾಯ ನಾಥಾಯ ರಘುನಾಥಾಯ ಸೀತಾಯ ನಮಃ ವಿನಾಶಾಯ ಲಕ್ಷ್ಮೀರ್ಯಸ್ಯ ಪರಿಗ್ರಹಃ ಕವಲಂ ಮೂಢಃ ಪೌತ್ರಶ್ಚಂದ್ರಗಣಃ ಗುರುಶೇಷಶಯ್ಯಾ ಮಂತ್ರ ಸಮೇತ ಪೂರ ಪಡೆದೇವೆ ಮಂತ್ರ ಪೇಪರ್ ಬಟನ್ ಪೋಯಿ ಮೋನೆ ಪೂರ ತೋಜಾಡ್ಕೊಂಡು ಅಂಚಿತ್ತು ನನ್ನ ಎನ್ನಲ ಒಂಚೂರು ಮೋನೆ ನೀನು ಬೇಕಲ್ಲ ಜನ ಸಾಕ್ಷಿ ಇತ್ತು ಆರು ಹರಿಶರು ಆರು ರೂವಾರಿ ಪನ್ನಗ ಒಂದು ಇಲ್ಲ ಬೇಲೆಲ್ಲ ಸುರು ಮಲ್ತಿನಲ್ಲಿ ತಿಡ್ದು ಇತ್ತು ಮುಗ್ಗಿನ ಮುಟ್ಟಲ ಮೇರು ಮಲ್ತೊಂದುಲ್ಲೆ ಬೇಲೆ ಅಂಚ ನನ್ನೆಲ್ಲ ಬೇಲೆ ಆತಜಿ ನನ್ನೆಲ್ಲ ಚೂರು ಬೇಲೆ ಪೂರ ಉಂಡು ಅವೇನು ಮಲ್ತದೆ ಕೊಟ್ಟಿರು ಮೇರನ್ನ ಅಕ್ಕ ನಮಗೆ ಹರೀಶ್ ಪಣ್ಣದು ಆರ್ನ ಬುಡೇದಿ ಆಯ್ತು ಆರ್ನ ಕೈತಲ್ಲಿ ಎತ್ತಿನಾರು ಅಂಚ ಪೇರನ್ನು ದೇವರಿಗೆ ಇದು ಅಂಚನೆ ಸತ್ಯನಾರಾಯಣ ಪೂಜೆ ಒಂದುಂಡು ಒಂದು ತೊಲೆ ಸತ್ಯನಾರಾಯಣ ಪೂಜೆದ ಒಂಜಿ ಭಟ್ರು ಸತ್ಯನಾರಾಯಣ ಪೂಜೆ ಮಲ್ತೊಂದುಲ್ಲೇರು ಮಂಟಪ ಪಿದಾಯಿ ಉಂಡು ನನ್ನ ನಿಕ್ಲೆಗ್ ಕುಡಾಯಾನ ಒಂಜಿ ನಿಕ್ಲೆಗ್ ತೂವೋಡು ತುಂಡ ನಿಕ್ಕುಲು ದುಮ್ಮು ಪೂರ ಮಸ್ತ್ ಸರ್ತಿಕೆ ಎಂದರೆ ಅಲ್ಲೇ ಒಂದು ನಮ್ಮನ ಒರಂಬ ಕಲಶ ದೀತೇವೆ ಒಂದು ಒರಂಬ ಕಲಶಡು ನೀರು ಉಂಡು ಒಂದು ದಾಯಿಂದ ಬಣ್ಣಗ ನಮ್ಮನ ದೈವೊಳ್ಳೆನು ಒಂಜಿ ಶುದ್ಧ ಮಲ್ಪರೆಗೋಸ್ಕರ ಪೊಸತ್ತು ಒಂಜಿ ದೈವದ ಒಂಜಿ ಮೂರ್ತಿಲೇನು ಮಲ್ತದ್ದು ಕೊನತ್ತದು ಮೂರ್ತುಲೆ ಪಿದಾಯಿ ದೀತೇವೆ ಅಂಚ ಅವೆಲ್ಲ ಮಾತರನ ಶುದ್ಧ ಮಲ್ಪರೆಗೋಸ್ಕರ ಈ ಒರಂಬ ಕಲಶನು ದೀತಂದೆ ಅಂಚನೆ ಐನು ದೈವಲುಲ್ಲ ಅಲೆ ಮೂಲ ಐನು ದೈವ ಉಳ್ಳೇರು ಅಂಚ ಅಕ್ಲೆಗಿತ್ತ ಒಂಜಿ ಅಭಿಷೇಕ ಪುರಾವರೆಗುಂಡು ಅಂಚ ಮೂಲತ್ತೆ ಒಂದು ದೈವದ ಕೋಣೆವು ಮೂಲು ತುಳಸಿ ಕಟ್ಟದಲ್ಲಿ ಪದೀತನಂದು ಅಂಚ ಒಂದೊಂದು ತೂಲೆ ಮೇರೆ ಹೊಸಂಗಡಿದ ಒಂಜಿ ಹಸ್ರಣ್ಣೆರಾರ್ಲ
ನಿಕ್ಕಲು ದೈವ ಪ್ರತಿಷ್ಠೆ ಮಲ್ಪುನ ಪಾಗ ಅವೇನು ಮಾತು ತೂವನ್ನಿನಕ್ಲೆಗ್ ಒಂಜಿ ತೂವಾಡು ಪನ್ಪುನಕ್ಕೋಸ್ಕರ ಎಂಚ ಮಲ್ತೊಂದುಲ್ಲೆರ್ ದೈವಳ್ಳ ಮೂರ್ತಿ ಪೂರ ಮಲ್ತಂಡ ನಮ್ಮ ಎಂಚ ಒಂಜಿ ಮಲ್ಪುವೆರು ಎಂಚ ಮಲ್ಪೋಡು ಅವೇನು ಪಣ್ಣ ತೂವನ್ನಿನಕ್ಲೊಂದು ತೂವಾಡು ಪನ್ಪುನಕ್ಕೋಸ್ಕರ ಒಂದು ವೀಡಿಯೋ ಪಾಡೊಂದುಲ್ಲೆರ್ ಬೊಕ್ಕ ಮಸ್ತ್ ಸುರುಡ್ದು ಲಾಸ್ಟ್ ಮುಟ್ಟ ಅನ್ನಕ್ಲೆಗ್ ತೋಜ್ಪಾದಜ್ಜಿ ಒಂಜಿ ದೈವದ ಪೂರ ಜಾಸ್ತಿ ತೋಜಾದೆ ಮೈನ್ ಒಂದು ದೈವದನೆ ಅನ್ನಗ ದೈವದ ಒಂಜಿ ತಾರಾಯಿಗೆ ನಮ್ಮ ಕಳೆ ಕೊರ್ದು ಅವೇನು ಮಂಚವನ್ನು ಪೂರ ದೆತ್ತದು ಪಾಲಿಶ್ ಪೂರ ಮಲ್ತದು ಆ ದೈವಳನ್ನು ಒಂಜಿ ಪ್ರತಿಷ್ಠೆ ಮಲ್ಪರೆಗೋಸ್ಕರ ಪೂರ ಒಂಜಿ ಮೂರ್ತಿ ಸಮೇತ ಪುಸಾತ್ ಮಲ್ತದು ಈ ಸರ್ತಿ ಇದು ಒಂದುಂಡು ಐಕ್ ಪೂರ ಅಭಿಷೇಕ ಒಂದುಂಡು ದೇವರನ ಒಂಜಿ ಮಂಟಪ ಉಲಾದ ಮಲ್ತದು ಅಂಚನೆ ದೇವರನ ಮಂಟಪದ ನಿಕ್ಲೆ ಬೇಲೆ ಮಲ್ಪನಾಗ ಚೂರು ಚೂರು ತೋಜ್ಪಾದೆ ಇಡೀ ಫುಲ್ಲು ನಿಕ್ಲೆಗೆ ಆಯ್ನಡೆ ಬೊಕ್ಕ ತೋಜ್ಪಾದಜಿ ಅವತ್ತು ತೋಜ್ಪಾಗ ನಾನು ಒಂಜಿ ವೀಡಿಯೋಡು ತೋಜ್ಪಾಗ ಓಡಿತ್ತಂಡ ಕಮೆಂಟ್ ಮಲ್ಪಲೆ ಕಮೆಂಟ್ ಪರ್ಲೆ ಅಂಚೈತೆ ಒಂದು ಆಂಡ್ ಅಭಿಷೇಕ ಆಂಡ್ ನನೈತೆ ಒಂದಿನ ಪ್ರತಿಷ್ಠಾಪನೆಗೆ ಮಲ್ಪರೆಗೊಂಡು ಅಂಚ ಒಂದು ತುಲ್ಲಿರಕ್ಕೆ ಅಭಿಷೇಕ ಆದ ನನ್ನ ಐಕ್ಲೆ ಪೂರ ಒಂಜಿ ಮಲ್ತದ್ದು ಅವೇನು ನನ್ನತ್ತೆ ಪ್ರತಿಷ್ಠಾಪನೆಗೆ ಒಂಜಿ ಕೊಡ್ತಾ ಒಂದು ಬರ್ತಂಡು ಐಕೆ ಕಲರ್ ಕನ್ನಡ ಕೆಜ್ಜಿರ ಬಲ್ಲ ಮಂಡೆಡು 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 ಗಂಟೆ ಹೊಟ್ಲೆ ಗಂಟೆ ಮೇರೆ ಸಿಂಪಲ್ ಆಯಿನ ಒಂದು ಭಟ್ರ ಮೇರೆ ನಾಗಪತ್ರ ಕೂಡ ಅಂಚಿನ ದೇವರನ ದರ್ಶನದ ಭಕ್ತನ ಅಂಚಿನ ಪಾತ್ರ ಮೇಲೆ ಅಂಚ ಮೇರೆ ಒಂದು ಗಂಟೆ ಮೊಟ್ಟೆ ಪಡೆದು ಮೇರೆಯನ್ನು ಪಡೆದು ಅಂಚನೆ ದೈವಳು ಪೊರ್ಲುಡು ನಮ್ಮನ್ನು ಮಂಚವರು ನೆಲೆಯಾಗಿ ನಮ್ಮನ್ನು ಮಾತ್ರ ಉತ್ತರ ಪಂಪಿನ ಒಂದು ಆಸೆಗೆ ಮೇರೆಯನ್ನು ಪಡೆದು ಮಾಡ್ಕೊಂಡು ಲೈಟ್ ಅವನುಂಡು ಅಂಟಿದ್ದು ಕೂರ್ಚೊಂಡು ದೈವ ನನ್ನಲ್ಲಿ ಉಂಡು ಬಲ್ಲೆ ನೀವು ಹೀಲೆ ಬಲ್ಲೆ ಸ್ವಲ್ಪ ನಂಬಕ ಬಲೆ ಅವು ಐಟೇ ಇಟ್ಕೊಂಡು ಬಲೆ ಪ್ರಣವ ಹೋಮ, ವಾಸ್ತು ಪೂಜೆ, ಸತ್ಯನಾರಾಯಣ ಪೂಜೆ,
ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಸಬ್ಸ್ಕ್ರೈಬ್ ಮಾಡ್ತೀನಿ ಬೊಕ್ಕ ಮಾತೆರೆಗ್ಲ ನೆನಪನ್ನೊಂದುಲ್ಲೆ ಡೈಲಿ ಪಾಡ್ರ ಪ್ರಯತ್ನ ಮಾಡ್ಕೋಬೇಡಿ ಇಷ್ಟ ನನ್ನ ನಿಕ್ಲೆ ಡೈಲಿ ದಿನಚರಿಯಲ್ಲಿ ಪಾಡ್ರೆ ಇಷ್ಟ ಮಾಡ್ತೇವೆ ಬೊಕ್ಕ ಒಂದು ಮೊನದಾನಿ ಈ ನೆಕ್ ಪೂರ ಪಾಲಿಶ್ ಆವರತ್ತೆ ಪಾಲಿಶ್ ಮಲ್ತಿದ್ದಿತ್ತಲೆ ಐಕ್ ಒಂಜಿ ಟಚ್ ಉಡ್ಕೊರ್ರೆಂಡ ತೆವಿನ್ ಕೊರೊಂದುಲ್ಲೆರ್ ಜವೆಲ್ಲ ಒಂಚೂರು ಪಾಡೊಂದುಲ್ಲೆ ಬಾಯ್.